ತೆನ್ಕಾಯ್ದ ಅರುವೆದ ಮುಕ್ಕಡುಪು ಮುಟ್ಟಲ ಎನ್ನವೇ ಅರತಾನ. ಈ ಎನ್ನ ಕುಲತ ಹಿರಿಯಾಕುಲ್ ಪಂಡಿರ್ ಬಲಿ ಕೋಡದ ಬದುಕುನು ನೆನ್ಪು ದೀವೋಲ್ನ, ಇನಿತ ಬೊಲ್ಪುನು ಸತ್ಯಂದ ತೆರಿಯೋಲ್ನ, ಎಲ್ಲೆದ ದಿನ ಸತ್ಯ ಮಲ್ತೊಲ್ಲ ಸ್ವರ್ಗ ಮಲ್ತೊಲ್ಲ ಇಂದು ಅಂಚಾಂಡ ಈ ಬಲಿನ ಬದುಕದ ಉದ್ದೇಶದಾದ ಯಾನ್ ಬೆರಡಾಯನ ಕಜ್ಜದಾದ ಇಂಚಿನ ಮಾಂತ ಸದರ್ಲೆಗು ಉತ್ತರ ತಿಕ್ಕುಂಡತ್ತ ಯಾನು ಬಲಿಯತ್ತು ಬಲಿ ಏಂದ್ರೆ ಆವಡು 14 ಲೋಕಲ್ನ ಗೆಲ್ಪೊಡು. ಗೆಲ್ಪೊಡಾಂಡ ಯಾಗದ ಹೋಮ ಮಲ್ಪೊಡು. ನಿಕ್ಕು ಸಲಾದ್ ಅಕ್ಕಸದ ಮೂಜಿ ಲೋಕ, ಪಾತಾಳದ ಐನು ಲೋಕ, ಸ್ವರ್ಗದ ಆಜಿ ಲೋಕನು ಎನ್ನ ಸ್ವಾಧೀನ ಮಲ್ತನುಡು. ಇಂಚ ಗೆರತಿನ ಯಾನ್ ಬಡಕಾಯ್ದ ಮಾಡಾವನು ಬುಡುದು ತೆನ್ಕಾಯ್ದ ಸಿರಿಸೀಮೆದ ತುಳುನಾಡನು ಸೇರೊಂಡೆ. ಈ ತುಳುನಾಡನು ಸಿರಿಬೂಡು ಮಲ್ಪೊಡಿಂದು ಸಂಕಲ್ಪ ಮಲ್ತೊಂಡೆ. ಯಾಗದ ಕುದುರೆನು ಬುಡಿಯೆ. ಮಾತೆರ್ಲಾ ಎಂಕ್ ಸೇಜಪಾಲನ ಸಂದಾಯರು, ಮಾನಾದಿಗೇಳು ಮಾನಾಯರು. ಅಣ್ಣೆ ಶುಕ್ರದೇವರು ಉಡಲ್ದ ಪೂವರಿನ ಸಂದಾಯರು. ಇನಿ ಈ ತುಳುನಾಡನಿಯನ್ನ ಪುಣ್ಯ ಮಲ್ತೊಂಡೆ. ನನ್ನ ಮಿತ್ತಗೆ ಈ ತುಳುನಾಡು ಎಂಚ ಇಪ್ಪುಡು ಪಂಡ ಕೊಳವಗೆಲ್ತಿನ ಬಲಿಯ.